to my lucky kitchen. Guys, tule mulpa radde ko kattada kori tikkude nana piranji namakku kori tikkude inni nama kattada kori sukkammantundulla nammeladu urani yakshagana ittunate ave talekodu korida kattare ittundu ಅಂಚ ನಮಕ್ ಮೂಜಿ ಕೋರಿ ತಿಕ್ಕದುಂಡು ಕಟ್ಟದ ಕೋರಿ ತಿಕ್ಕಿನಿ ಅವೇ ನಿನ್ನಿ ನಮ್ಮ ಸುಕ್ಕ ಮಂತೊಂದುಲ್ಲ ಸುರುಕಾದ ನಮ್ಮ ಕೋರಿದ ಸುವಿದೆಪ್ಪುಗ ಇತ್ತೆ ಸುವಿದೆತ್ತ ದಾಂಡ್ ನನ್ನ ಒಂದೇನು ಕರ್ವಾಗ ಇತ್ತೆ ಕರ್ವಾದ ಲ್ಯಾಂಡ್ ನನ್ನ ನಮ್ಮಂದೇನು ಕ್ಲೀನ್ ಮನ್ಪುಗ ಮುಂದೇನು ಶೋಕ್ ದೆಕ್ಕಗ ಇತ್ತ ದೆಕ್ಕದ ಲಾಂಡ್ ನನ್ನ ಒಂದೇನು ಕೊಚ್ಚಿಗ ಇತ್ತ ಕೊಚ್ಚಿದ ಮಾತ ರೆಡಿ ಹಾಂಡ Guys, tule mulpa radde ko kattada kori tikkude nana piranji namakku kori tikkude sari ಕೋರಿ ಬೋಡ ಕೋರಿ ಮುಂದೆ ಸೈಡ್ಗೆ ದೀದು ನನ್ನ ನಮ್ಮ ಮಸಾಲೆಗೆ ರೆಡಿ ಮನ್ಪುಗ ಮಸಾಲೆಗೆ ದಾದೆ ಬೋಡುಂದು ಯಾನಿತ್ತೆ ಪನ್ಪ ಕೋರಿ ಆಜಡ್ದು ಏಳು ಕಿಲರುಂಡು ಅದಕ್ಕೆ ಮಸ್ತ್ ಮಸಾಲೆ ಬೋಡು ಉದ್ದ ಮುಂಚಿ ಮಸ್ತ್ ಉಂಡು ಕೊತ್ತಂಬರಿ ಜೀರಿಗೆ ಸಾಸಿವೆ ನೀರುಳ್ಳಿ ಬೆಳ್ಳುಳ್ಳಿ ದೆನ್ ಮಾತ ಫ್ರೈ ಮನ್ಪುಗ ಸುರುಕು ಇತ್ತ ಮಾತ ಫ್ರೈ ಆಂಡ್ ನನ್ನ ನಮ್ಮ ಗ್ರೈಂಡರ್ಗೆ ಪಾಡ್ದು ಗ್ರೈಂಡ್ ಮನ್ಪುಗ ಅವಳು ಗ್ರೈಂಡ್ ಅಂದಿಪ್ಪಂಡು ಮುಲ್ಪ ನಮ್ಮ ಒಗ್ಗರ್ನೆಗೆ ರೆಡಿ ಅನ್ಪುಗ ಒಗ್ಗರ್ನೆಗೆ ದಾದ ಮಾತ ಬೋಡುಂದು ಯಾನಿತ್ತ ಅನ್ಪ ಎಣ್ಣೆ ಕರಿಬೇವು ಎಲ್ಲಿಯ ಕಟ್ ಬಂತದಿನ ಬೆಳ್ಳುಳ್ಳಿ ಒಂದೊಂದೆ ಫ್ರೈ ಆಯ್ಬುಕ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಫ್ರೈ ಆಂಡ್ ಕ್ಲೀನ್ ಮಂತೀರ ಕಟ್ಟದ ಕೋರಿನ ಪಾಡ್ಗ ಸಾವು ಮೊದಲು ಕುಂಡಿ ಬೇಯಿಸ್ತಿದ್ರಿ ಅರಶಿನ ಉಪ್ಪು ಕಾಯಿ ಮುಂಚಿ ಪಾಡ್ಗ ಕೋರಿ ಬೇಯಡು ಇತ್ತ ಕೋರಿ ಬೇಯ್ತಂಡು ನನ್ನ ಮಸಾಲ ಪಾಡ್ಗ ಇತ್ತ ಕಟ್ಟದ ಕೋರಿದ ಸುಕ್ಕ ರೆಡಿ ಆಂಡ್ ನನ್ನ ಸರ್ವ್ ಮನ್ಪ ಸೂಪರ್ ಉಂಡು ಆಡ ಮಸ್ತ್ ಗಟ್ಟಿ ಉಂಡು ಟೇಸ್ಟ್ ಸೂಪರ್ ಉಂಡವೆ ಮಸ್ತ್ ಗಟ್ಟಿ ಉಂಡು ಮಾತಾಡ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಥ್ಯಾಂಕ್ ಯು ಆಲ್ ಬಾಯ್